ಒಂಜಿ ಕುಂಬಾರೆ ಒಂಜಿ ಕರನ್ ಮನ್ಪೊಡುಂದಾಂಡ ಐತ ಪಿರವು ಏತ್ ಬಂಗ ಮಲ್ಪು ಇಪ್ಪು ಬಂಗ ಏತ್ ಬರೋಡಾಪುಂಡು ಆ ಒಂಜಿ ಕರನ್ ಆ ರೂಪಡ್ ಕನಾವುಡುಂದಾಂಡ ಐಕ್ ಬೋಡಾಪುನಂಜಿನ ಶ್ರಮ ಏತುಂಡು ಪನ್ಪುನೇತ ಪಿರವುಡು ಆ ಬಂಗ ಪನ್ಪುನೇತ ಪಿರವುಡು ಉಪುನಂಜಿನ ಆ ಬಂಗ ಖಾಲಿ ಕುಂಬಾರಗೆ ಗೊತ್ತಿಪ್ಪು. ಪಿದೈ ಊರು ನಮ್ಮ ಭಾರತ ದೇಶ ತಂದೆ ಪಿದೈ ದೇಶಡ್ ಒಮಾನ್ ಕಂಟ್ರಿಡ್ ನಮ್ಮ ಯೂಟ್ಯೂಬ್ ಚಾನಲ್ ಹೆಚ್ಚಾದ ತೋಂದುಲೇದ ಪನ್ಪುನಂಜಿನ ವಿಚಾರ ಮುರಣಿ ಒಂಜಿ ಸರ್ವೇದ ನೆಟ್ಟೆಂಗ್ ತೆರೆದು ಬರ್ತಂದೆ ಯೂಟ್ಯೂಬ್ದ ಅಂಚನೆ UAE ಕಂಟ್ರಿಡ್ಲ ನಮ್ಮ ವಿಡಿಯೋನ ಐನಾತ್ ಮಾತೆಲ್ಲ ತಗೊಂಡುಳ್ಳೇರು ನನ್ನ ವಿಚಾರಲ ತೆರೆದು ಬರ್ತಂಡು ಅಂಚೆ ಮಾತ್ರ ತಂದೆ UAE ಒಮಾನ್ ಕುವೈಟ್ ಇಂಜಿನ ಮಾತ ದೇಶ ಒಳಗೆ ನಮ್ಮ ವಿಡಿಯೋನ ತಗೊಂಡು ಉಳ್ಳೇರು ನನ್ನ ವಿಚಾರ ಮಸ್ತ್ ಖುಷಿ ಕೊರೊಂದುಂಡು ಅಲ್ಪ ನಂಜಿನ ತುಳುವೇರು ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಸಪೋರ್ಟ್ ಕೊರೊಂದುಳ್ಳೇರು ನನ್ನ ವಿಚಾರ ಮಸ್ತ್ ಖುಷಿ ಕೊರೊಂದುಂಡು. ತಂಗ್ಯಾನದ ಫಿಲಿಂಗೋರಿದ ಸುರೇಶ್ ಕುಲಾಲ್ ನಮಗೆ ಪ್ರಾತ್ಯಕ್ಷಿಕೆ ಕೊರೊಂದುಳ್ಳೇರು ಅದೇ ಪ್ರಥಮವಾದ ನಮ್ಮ ಸ್ವಾಗತ ಮಾತೆಲ್ಲ ದಾಟಿಕೊಟ್ಟದು ಇಲ್ಲಿ ಮಲ್ಲೆ ಪಾತ್ರ ನಾವು ಮನದ ಕಮ್ಮೆಗ ಆಯ್ತು ನಮ್ಮ ಮನಸ್ಸಂದ ಇದೆ ಇದು ನಾವು ಹಾಕೊಂಡು ಕೊಂಚರಿಗೆ ನಾವು ಅರಸರಿಗೆ ನಾವು ಪಾತ್ರ ಮಾಡೋದು ನಮ್ಮ ಆರಾಧನೆ ಅಧಿಕ ಆರತ್ತೆ ನಮ್ಮ ನಿಜಿನಕ್ಕೆ ನಮಸ್ಕಾರ ಮಾತೆರೆಲ್ಲ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಂಡಲೆ ಬಂದಲೆ ಮದೆತ್ತ ಎಡ್ಡೆ ವಿಚಾರನ ತೋಜಾವನವೇ ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ದ ಬೇಲೆ ಅಂಜಿತನ ಒಂಜಿ ವಿಚಾರಡು ಇನಿ ಪಾತೆರೆ ಬತ್ತಿತ್ತ ನಂಜಿನ ವಿಚಾರ ದಾದ ಬಣ್ಣದಂಡ ನಮ್ಮ ಅವೇತು ಕೆಲವೊಂಜಿ ಸ್ಪರ್ಧೆಲು ನಡಪುನಂಜನ ಕಲಕ ಪೋದಿಪ್ಪು ಅಷ್ಟಮಿದ ಸ್ಪರ್ಧೆ ಆದಿಪ್ಪು ಅಂಚನೆ ಚೌತಿದ ಸ್ಪರ್ಧೆ ಆದಿಪ್ಪು ಅವತ್ ಅಂಚನೆ ಇತ ವಿಶೇಷವಾದ ಆಟಿದ ಕೂಟ ಇಂಜ ಮಾತ ಒಂದು ಪುಂಡು ಇಂಚಿನ ಜಾಗೆಲೆಡ್ ಒಂಜಿ ಪಂತ ಇಪ್ಪುಂಡು ಒಂಜಿ ಸ್ಪರ್ಧೆ ಇಪ್ಪುಂಡು ಮಡಕೆ ಹೊಡೆಯುವುದು ಪನ್ಮಂಜಿನ ಸ್ಪರ್ಧೆ ಅಂಚಿತನ ಆ ಮಡಕೆ ಹೊಡೆಯುವುದು ಪನ್ಮಂಜಿನ ಸ್ಪರ್ಧೆಡ್ ನಮ್ಮ ಕುಂಬಾರೇರ್ನ ಕುಲಕಸುಬ್ದ ಅಸ್ತಿತ್ವನ ಕಳೆಯೊನ್ನಂಚಿನ ಒಂಜಿ ಬೇಲೆ ಇಟ್ಟ ಆಪುಂಡು ನನ್ಮಂಡು ರಡ್ಡ ಪಾತೆರೆ ಹೆಚ್ಚಿ ತಯಂಡ ಒಂಜಿ ಕುಂಬಾರೆ ಒಂಜಿ ಕರನ್ ಮನ್ಪೊಡುಂದಾಂಡ ಐತ ಪಿರವು ಏತ್ ಬಂಗ ಮಲ್ಪು ಇಪ್ಪು ಬಂಗ ಏತ್ ಬರೋಡಾಪುಂಡು ಆ ಒಂಜಿ ಕರನ್ ಆ ರೂಪಡ್ ಕನಾವುಡುಂದಾಂಡ ಐಕ್ ಬೋಡಾಪುನಂಜಿನ ಶ್ರಮ ಏತುಂಡು ಪನ್ಪುನೇತ ಪಿರವುಡು ಆ ಬಂಗ ಖಾಲಿ ಕುಂಬಾರಗೆ ಗೊತ್ತಿಪ್ಪು ಕುಂಬಾರ ಕಸುಬು ಏರು ಮನ್ಪೇನ ಆಯಗೆ ಗೊತ್ತಿಪ್ಪುಂಡು ಅಂಚ ಇತ ಆ ವಿಷಯನ ಪನ್ನಡುದಾಂಡ ಐಕೊಂಜಿ ಕಾರಣ ಉಂಡು ಕೋಡಿ ಬಂಗೇರ ಕುಲಾಲ ಮೂಲಸ್ಥಾನಡ್ ಆಟಿದ ಕೂಟ ಪನ್ಮಂಜನ ಒಂಜಿ ಬಾರಿ ಪೊರ್ಲುದ ಲೇಸ್ ಕೋಡಿ ನಾಲಮ್ಮ ಮಕ್ಕಳು ಆಟಿದ ಕೂಟ ಪನ್ಮಂಜನ ಲೇಸ್ ಸತತವಾದ 2ನೇ ವರ್ಷ ಕಾರದಿತ್ತಂದು ಈ ಸರ್ತಿ ಆ 2ನೇ ವರ್ಷದ ಒಂಜಿ ಲೇಸ್ ಈ ಸರ್ತಿ ವಿಭಿನ್ನವಾಯಿನಂಚಿನ ಒಂಜಿ ಲೇಸ್ ತಗೊಂಡ ಮಡಕೆ ನಿರ್ಮಿಸುವುದು ಪನ್ಮಂಜನ ಮಡಕೆ ಹೊಡೆಯುವುದು ಪನ್ಮಂಜನ ಲೇಸ್ನ್ ಉಂತಾದು ಕ್ಯಾನ್ಸಲ್ ಮಂತದು ಈ ಸರ್ತಿ ಮಡಕೆ ನಿರ್ಮಿಸುವುದು ಪನ್ಮಂಜನ ಲೇಸನ್ ಮಲ್ತೊಂದುಲ್ಲೇರು ಇವಾಗ ಆ ಲೇಸ್ ದಾಯಗೋಸ್ಕರ ಒಯ್ಕೋಸ್ಕರ ಪನ್ನದಂಡ ಆ ಲೇಸ್ ನಡತನಂಚಿನ ಜಾಗ ಆ ಪಂತ ನಡತನಂಚಿನ ಜಾಗ ಕುಲಾಲ ಸಮುದಾಯದ ಕೋಡಿ ಬಂಗೇರ ಮೂಲಸ್ಥಾನ ಅವು ಕುಲಾಲ ಸಮುದಾಯಕ್ಕೆ ಸೇರಿನಂಜಿನ ಒಂಜಿ ಮೂಲಸ್ಥಾನ ಅದು ಅಲ್ಪ ಮಡಕೆ ಹೊಡೆಯುವುದು ಪನ್ಮಂಜನ ಪಂತ ದೀಕ ಅಂತ ಪನ್ನಾಗ ಐಕೊಂಜಿ ಅಭಿಪ್ರಾಯ ಬರ್ತದೆ ಒಂಜಿ ಅಂಚಿನ ಒಂಜಿ ನಮ್ಮ ಬೇಲೆ ಮನ್ಪುನ ಬೊರ್ಚಿ ಪಂದ್ ಮಡಕೆ ನಿರ್ಮಿಸುವುದು ಪನ್ಕ ಮನ್ಪುಗ ಪಂಡ ಒಂಜಿ ಕುಲ ಕಸುಬುನು ಒರಿಪುನಂಜಿನ ಬೇಲೆ ಐತ ಪ್ರಾತ್ಯಕ್ಷಿಕೆಲ ಅಲ್ಪ ನಡತ್ತುಂಡು ಅಂಚೆನೆ ಮನ್ಪುನಂಜಿನ ಒಂಜಿ ಏರೆಗ್ ಮಾತ ಉಮೇದು ಉಂಡು ಆ ಕರ ಮನ್ಪೆರೆ ಮಡಕೆ ನಿರ್ಮಾಣ ಮಣ್ಣದ ಪಾತ್ರನ ನಿರ್ಮಾಣ ಮನ್ಪುನಂಜಿನ ಉಮೇದು ಏರೆಗ್ ಮಾತ ಉಂಡು ಅಕ್ಲೆಗೆಲ್ಲ ಅವಕಾಶನ ಅಲ್ಪ ಕಲ್ಪಿಸಾದೇರು ಅವಕಾಶನ ಮಲ್ತು ಕೊರ್ದಿತ್ತೇರು ಅಂಚೆನೆ ಪೊರ್ಲುದ ಒಂಜಿ ಪ್ರಾತ್ಯಕ್ಷಿಕೆಲ ಅಲ್ಪ ನಡತದುಂಡು ಅವಾಗ ವಿಶೇಷವಾದ ಏನು ಪನ್ನೊಂದು ಪುಣ್ಯದ ಬಂಡ ಈ ಒಂಜಿ ವಿಡಿಯೋಡು ಯಾನೆ ಕುಂಬಾರರ್ನ ಕುಲಕಸುಬುನು ಒರಿಪುನಂಜಿನ ಬೇಲೆ ಆ ಒಂದಿಪ್ಪುನ ಜಾಗೆಡ್ ಇಂಚಿನ ಒಂಜಿ ವಿಡಿಯೋನ ಮಲ್ತದು ನೆಕ್ಲೊಂದು ಪಾಡಂದ್ರೆ ಅಂಚನೆ ಖಾಲಿ ಕುಂಬಾರರ್ನ ಕುಲ ಕಸುಬು ಮಾತ್ರ ಅತ್ತು ಪ್ರತಿ ಒಂಜಿ ಕುಲ ಕಸುಬುದಲ ಏರು ಮಾತವಲ್ಲೇರ ಆಡೆಪೋದು ಆ ಕಸುಬುನು ದೆರ್ತು ಬರ್ತದೆ ಆ ಕುಲ ಕಸುಬುದ ದಾದ ಪ್ರಾಮುಖ್ಯತೆ ಉಂಡು ಐನ್ ಮಾತ ತೋಜಾನ ಪ್ರಯತ್ನ
ಪಡಿಪೆರೆ ಚಾನಲ್ ಮಲ್ತೊಂದುಪ್ಪುಂಡು ಅಂಚಿತ್ತಿನ ಈ ಒಂಜಿ ಆ ಬೇಲೆಡ್ ಇನಿ ಇಪ್ಪುನವು ನಮ್ಮ ಕುಂಬಾರ ಕೊಲ ಕಸುಬುದ ಪ್ರಾಮುಖ್ಯತೆಯನ್ನು ತೋಜಪಾವನ ಅಂಚಿನ ಆದಿಪ್ಪುಂಡು ಆ ಒಂಜಿ ಮೂಲಸ್ಥಾನದ ಸಮಿತಿ ಅಟನೆ ಮಲ್ತಿನಂಚಿನ ಈ ಒಂಜಿ ವಿಶೇಷವಾಯಿನ ಆಟಿದ ಲೇಸ್ಡ್ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆರ್ ಬಂದಾಂಡ ಆ ಕುಂಬಾರರಿಗೆ ಉಮೇದು ಪುಟ್ಟೋಡ ಐನವು ಮಲ್ಲ ಬೇಲೆ ಅದು ಪುಟ್ಟವಾಡ ಐನಂಚಿನ ಬೇಲೆ ಮಲ್ಲ ಆದುಂಡು ಅಂಚದಪ್ಪನಾಗ ಪೋಯಿ ಅಲ್ಪ ಪ್ರಾತ್ಯಕ್ಷಿಕೆ ಎಲ್ಲ ನಡತದುಂಡು ಐತ ವಿಷ ಎಂಚ ನಡತದುಂಡು ಆ ರೀತಿ ಆತನ ಮನಮಣಿಂಚಿನ ವಿಷಯ ಎಲ್ಲ ತೊಗೊಂಡು ಬರಕ ಅಂಚನೆ ಒಂಜಾತ್ ಜೋಕ್ಲಾದಿಪು ಮಲ್ಲಕ್ಲಾದಿಪು ಮಾತೆಲ್ಲ ಸೇರ್ದು ಅಕ್ಲ ಕೈಟಾಪುನಂಜಿನ ಒಂಜಿ ಕರನ ಒಂಜೊಂಜಿ ಕರಕ್ಲೇನು ನಿರ್ಮಾಣ ಮಂತದ್ದು ಪಂತಡ್ ಪಾಲ್ ಪಡೆತೀರು ಸ್ಪರ್ಧೆಡ್ ಪಾಲ್ ಪಡೆತೇರು ಸುರತ ಇನಾಮು ರಡ್ನೆ ಇನಾಮ್ ಪಂಡದು ಇನಾಮುಲಾಗಿದ್ದ ಒಂದೇರು ವಿಡಿಯೋ ತೂಪುನೆದಂಬು ಒಂಜಿ ವಿಚಾರ ನಿಗ್ಲದಂ ಪಣಿರೊಪ್ಪೆ ದಾದ ಮಂಡ ನಮ್ಮ ಪಡ್ಪಿರದ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದ್ದು ವಿಡಿಯೋನ ಮಾತ್ರ ತಗೊಂಡು ಮಸ್ತ್ ಜನ ಉಳ್ಳೇರು ನಮಕ್ ಬೆರಿಸಾಯನ ಕೊರೊಂದುಲ್ಲೇರು ಮಾತ್ರೆಗ್ಲ ಸೋಲೈತು ಸೊಲ್ಮೇಲಿನ ಸಂದ ಒಂದುಲ್ಲೆ ಐಟ್ ವಿಶೇಷವಾದ ಏನು ಪಣಿರೊಪ್ಪನೆ ಬಂಡ ಪಿದೈ ಊರು ನಮ್ಮ ಭಾರತ ದೇಶ ತಂದೆ ಪಿದೈ ದೇಶಡ್ ಒಮಾನ್ ಕಂಟ್ರಿಡ್ ನಮ್ಮ ಯೂಟ್ಯೂಬ್ ಚಾನಲ್ ಹೆಚ್ಚಾದ ತಗೊಂಡುಲ್ಲೇರು ಪನ್ಮಂಜನ ವಿಚಾರ ಮುರಣಿ ಒಂಜಿ ಸರ್ವೇದ ನೆಟ್ಟೆಂಗ್ ತೆರೆದು ಬರ್ತಂಡು ಯೂಟ್ಯೂಬ್ದ ಅಂಚನೆ UAE ಕಂಟ್ರಿಡ್ಲ ನಮ್ಮ ವಿಡಿಯೋನ ಐನಾತ್ ಮಾತೆಲ್ಲ ತಗೊಂಡುಲ್ಲೇರು ಮನ್ನ ವಿಚಾರಲ ತೆರೆದು ಬರ್ತಂಡು ಅಂಚೆ ಮಾತ್ರ ತಂದೆ UAE ಒಮಾನ್ ಕುವೈಟ್ ಇಂಜಿನ ಮಾತ ದೇಶೊಳೇಡು ನಮ್ಮ ವಿಡಿಯೋನ ತಗೊಂಡು ಉಳ್ಳೇರು ನನ್ನ ವಿಚಾರ ಮಸ್ತ್ ಖುಷಿ ಕೊರೊಂದುಂಡು ಅಲ್ಪ ಉಪ್ಪುನಂಜಿನ ತುಳುವೇರು ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಸಪೋರ್ಟ್ ಕೊರೊಂದುಲ್ಲೇರು ನನ್ನ ವಿಚಾರ ಮಸ್ತ್ ಖುಷಿ ಕೊರೊಂದುಂಡು ನನಲಾತ್ ನಿಕ್ಲ್ನ ಸಪೋರ್ಟ್ ಬೋಡು ನಮ್ಮ ಈ ಚಾನಲ್ ನನಾತ್ ಮಲ್ಲ ಮಟ್ಟಡ್ ಪೋಡೆನ ಅವಶ್ಯಕತೆ ಉಂಡು ಪನ್ಮನ ವಿಚಾರನ ತೆರಿಪಂದು ನಮ್ಮ ಇನಿತ ವಿಚಾರ ಅದಾದೊಂದು ಪನ್ಮನ ವಿಚಾರ ಪೋಯಿ ತೆರೆದು ಬರಕ ನಮ್ಮ ಚಾನಲ್ನ ಶುರುವಾದ ತೋಂದುಲಾರ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಆಯ್ನತ್ತ ಶೇರ್ಲ ಮನ್ಪಲೆ ಎಂದು ಕೇಳೊಂದು ಪೋಯಿ ಇನಿತ ವಿಚಾರದಂಚಿ ಕನ್ಯಾನದ ಪಿಲಿಯಂಗೂರಿನ ಸುರೇಶ್ ಕುಲಾಲ್ ನವಕ ಪ್ರಾತ್ಯಕ್ಷಿಕೆ ಕೊರೊಂದುಲ್ಲೇರು ಅವರಿಗೆ ಪ್ರಥಮವಾದ ನಮ್ಮ ಸ್ವಾಗತ ಮಲ್ಪುಗ ಮಾತೆಲ್ಲ ದಾಟಿಬಿಟ್ಟದು ಮೆಕ್ಕಲ ಹಿರಿಯಕಲ ಅನಾದಿ ಕಾಲದ ಮಂತಿನ ಕಸುಬು ಬೇರೆ 5ನೇ ಕ್ಲಾಸ್ ತರಗತಿನ ಮುಂತಾದ ಈ ಕಸುಬು ಮಂತೊಂದುಲ್ಲೇರು ಇನಿ ನಮ್ಮ ಇತ್ತಿದ ಕಾಲಡು ನಮಕ್ ಇಂಚಿನ ವ್ಯಕ್ತಿಗಳು ಈ ಕಸುಬನ್ನು ಮಂದು ನಡೆದಾದ್ರ ನಮಕ್ ನೆಟ್ಟ ಅರಿವುತಿಗಳು ನಿಜವಾದ ಬೆಚ್ಚಿನಂಚಿನ ಈ ಕಾರ್ಯಕ್ರಮ ಗೆಲ್ಯ ಬೆಸರದಾಗ ಮನೆ ಇತ್ತೆ ಗತಿ ವೇತನದ ನಂತರ ಮತ್ತೆ ಈ ಮನದ ಅರತೆ ಇರುತ್ತೆ ತುಲೆ ಏತ್ ಫೋನ್ ಮೂಡು ಬರ್ತದೆ ನಮ್ಮಲ್ಲ ಮಲ್ಪರೆ ಟ್ರೈ ಮಲ್ಪಡು ಅದಕ್ಕೋಸ್ಕರ ಅದು ಪ್ರಾತ್ಯಕ್ಷತೆ ತುಂಬದ ಕಾಲಡ್ ನಮ್ಮ ಕಸುಬೇದು ಇತ್ತೆ ಆಧುನಿಕ ನೆಟ್ ನಮ್ಮ ಬೇರೆ ಬೇರೆ ಉದ್ಯೋಗಗಳು ಹೋಗುದಿಲ್ಲ ಮಂಡಲ ತುಂಬದ ಕಾಲದ ನೋಡಿ ನೀ ನೆನಪು ಮುಖ ಎರಡಲ್ಲ ಒಂದು ವ್ಯಕ್ತಿ ಉಳ್ಳೇರತೆ ಬಂತು ನಾವು ನಮ್ಮ ಮಾತ ಸಂತೋಷ ಕರೆಪಡು ಅಲ್ಲ ಅಂದ್ರೆ ಎಲ್ಲಿ ಮಲ್ಲೆ ಪಾತ್ರ ಬಂದ ನಾವು ಮನದೆ ತಮ್ಲೆಗ ಈಗ ಆಯ್ತ ಅನುಭವಿಸಿ ನಮ್ಮ ಮನಸ್ಸಂದ ಇಡೇ ಇತ್ತು ಮಲ್ಲ ಹಾಕೊಂಡು ಒಂಚರ ಅರ್ಬಿ ಪುನಃ ಅರಸರ ಅರ್ಬಿ ಪುನಃ ಪಾತ್ರ ಬಂದದ್ದು ನಮ್ಮ ಆರಾಧನೆ ಅಲಿತ ಅರ್ತೆ ಬಂತ ರೀತಿಯಾಗಿ ನಮ್ಮ ಏತ್ ಮನಸ್ಸಂದ ಅಂತ ಆ ರೀತಿಯೇ ಬರ್ತಾನೆ ಬೇರೆ ಬೇರೆ ಪಾತ್ರ ನಮ್ಮ ಮನಸ್ಸಲ್ಲಿ ಎಂಚ ಮಂತೊಂದು ಸ್ವಲ್ಪ ಅವು ಮಂತೊಂದು ಹೊರಟ ಆರ್ದೆ ಮಂತ್ರೆ ನಮ್ಮ ಬೆಂಚಿನ ಒಂದು ಪಾತ್ರ ಮಂತ್ರೆ ಅಂತ ಅವೇ ರೀತಿ ಮಂತೊಂದು ಹೊರಡಾಗ್ತದೆ ಮುಖನಿಗೆ ಆಯ್ತಾ ಅಳತೆ ಹಿಂದಿನ ದಾರಜ್ಜಿ ಇಂಚನೆ ನೇರ ಮನಸ್ಸು ಅಂದಾಜು ಮಾಡ್ಕೊಂಡು ಮೊನ್ನೆ ಅಧ್ಯಯನ ಕಡ ಎರಡರಲ್ಲಿ ಎಂಕನ ತುಂಬ ಅವರು ಅಲ್ಪದ ಮಣ್ಣು ಅವನ್ನ ಒಂಜೆ ಮಣ್ಣು ಹಾಕುದು
ಬೇತೆ ಬೇತೆ ಕೆಲವು ದಿಕ್ಕದಂದ್ರೆ ಬೇತೆ ಬೇತೆ ಒಂದು ಕಪ್ಪದ ಮಣ್ಣು ಬೆರೆಸಾವಡು ಸೇಡಿ ಮಣ್ಣು ಬೇತೆ ಬಾಡು ಅಂಚ ಬಾಡೋದು ಮಣ್ಣನ್ನು ಹೀಗೆ ತಯಾರು ಮಾಡಿ ಒಂದು ಯಾಕೆ ಅವಲ್ಲಿ ಅಲ್ಪ ಈ ಐನಾರಿ ಬೋಡು ಗುಂಡಿದ ಹೂವೇರು ಮಂತ್ಕೊಡು ಹೂವೇರು ಮಂತ್ರ ಬುಕ್ಕ ಐನ ಅಡಿ ಮಾಡಿಬೋಡು ಆ ಮಾಡಿಬೋದ ಇದು ಆ ಮಣ್ಣು ತೆಪ್ಪಣ ಈ ಮಣ್ಣು ತಯಾರ ಏದು ದಿನ ಬೋದು ನೆಟ್ಟು ತಯಾರ ಒಂದು ಒಂಜಿ ಆ ಮಣ್ಣು ಅಂತ ಬರ್ತದೆ ಒಂದು 3 ದಿನ ಉಂಗವಡೇನು ಉಂಗದ ಐನ ಎತ್ತು ಮೈದು ಜಲವನ್ನು ಉಂಟಲ್ಲ ಎತ್ತು பொடி மந்தது பிறந்தி கஞ்சர்பை கஞ்சர்பை காய்த்தது ஐனு நைஸ் கற்பரை இருந்தது பிற வந்து மூச்சಲ್ಲಿ ಏರ್ಪಡಲ್ಲ ಐದು ಕಲ್ಲು ರಂಸದ ಪುಡಿ ಲೆಕ್ಕ ದೂರೋಡು ಹೆಚ್ಚ ನಂಗೆ ಮಣ್ಣು ಕಡುಪು ಬರೋಡು ಇರ್ತನ ಆ ಮಣ್ಣು ರಂಸದ ಪುಡಿ ಬರ್ತನ ಖಾಲಿ ಫಸ್ಟ್ ಮಣ್ಣನ್ನೇ ಎತ್ತು ಮಂತನ ಕರವಂತ ಆಪುಜಿ ಪೊಯ್ಯನ್ನು ಎತ್ತದು ಪುಡಿ ಮಾಡಿ ಮಂತದು ಬುಕ್ಕಲ ಪುಡಿ ಮಂತದು ಗಾಯತ್ನ ಪಾಡ್ನ ಅಂಟು ಬರೇ ಜಾಸ್ತಿ ಆಗ್ಬಿಡು ಅಂಟು ಬರೋಕ್ಕೋಸ್ಕರ ಆ ಮಣ್ಣು ಪಾಡ್ಕೊನೆ ಐದು ಪಾಡ್ದು ಮಂತನ ಅವು ಅದಲ್ಲ ಈ ಅಂಟು ಮಣ್ಣಿದ್ರೆ ಕೋಡೆ ಬೇಯ್ಯದು ಕೋಡೆ ಅಂತ ಅನ್ಬಂತ ಈ ಮಣ್ಣು ಯಾನತ್ತು ಕೊರಿ ಬರ್ತದೆ ಅಂತ ಮಂತದೆ ಅಂದ್ರೆ ಚೂರು ಬರ್ತದೆ ಕಷ್ಟ ಆಗ್ತದೆ ಕೊಡದು ಆ ಬತ್ತು ಮಂತದ್ದು ಇಪ್ಪೇರು ಆ ಅಂಚ ಮಂತದ್ದು ಇತ್ತು ಅದನ್ನು ಕೊಡ ಪಿರ ಇನಿ ಪಿರ ಬರ್ತದೆ ಪಿರ ಅಂಟು ಮಂತೋಡು ಒಂದು ಪಲಾಯ್ತಲೆ ಕೊಂಡೊಂದು ಇತ್ತುತ್ತ ಜರ್ಚೂರು ಉತ್ತೊಂಡು ಐತೆ ಆ ಬರ್ತದೆ ಅಂಚಿಗೆ ರೇಂಜಿಗೆ ರೇಂಜ್ 3 ಸತಿ ಮಣ್ಣು ಅಂಟು ಮಂತ್ಕೊಂಡು ಕಮ್ಮಂಡು ಆ ಕಮ್ಮಟ್ಟು ಅಂಟು ಮಂತ್ಕೊಂಡು ಬೋರ್ಡ್ ಹಾಕಲ್ಲ ಐದು ಇಂಚ ಬಲೆ ಇರ್ತಾರೆ ಅದೇ ಇದು ನನ್ನ ದೊಂಬುಡು ಉಂಗೋಡು ಅವಂಡ ಇಜ್ಜಿ ದೊಂಬು ಇತ್ತಂದ್ರೆ ಇನ್ನು ಬಯ್ಯ ನಮ್ಗೆ ಉಂಗುಡು ಇಂಚ ಪಕ್ಕನಾಗ ಅಮರ್ರದಲ್ಲಿ ಆತ ಗತಿ ಅವಳು ಐದು ಒಂಜಿಯವರ ಐನು ಹಡಿ ಬೈತುದಿಲ್ಲ ಇರ ಅವನು ಉಂಗೋಡು ಗಿರಲ್ಲ ಇರ ಒಂದು 5 ರೂಪ ಬಂದಿವೆ ಅದು 4 ಬಲಿ ಮಾಡೋಡು ಅಂಚನೆ ಒಂದು ನೋತಿ ಇಡ್ಪಣೆಂದು ಒಂದು ಮಣ್ಣು ಹೋಗ್ನೇನಂದು ಒಂದು ದೆಮ್ಮನ ಅಂತಂದು ಒಂದು ಕೊಟ್ಟನೆ ಒಂದು ಅದೇ ಕೆಲಸ ಮುಗಿದು ಒಂಜ ಅಂತ 5 ಕೈ ನೈಸ್ ಮಾಡ್ತಾರುಂಡು 5 ಬೇತೆ ಇಲ್ಲಿ ಕಲ್ಲುಂಡು 5 ಇಂಚ ನೈಸ್ ಮಾಡ್ತದ್ದು ಸೋಪ್ ಮಾಡ್ತಾರುಂಡು ಮತ್ತೆ ನಿನ್ನ ಬಲವದ ಪೊಡಿ ಈ ನೆಸಲೆ ಅಡಿಯ ರುಚಿ ತೋಡು ಅಂಚೆ ಮುಂದೆ ಬಲವದ ಪೊಡಿ ಬಾರ್ಕೊಂಡು ಮುಂದೆ ಬಲವನ್ನು ತಿಕ್ಕೊಂಡು ಬಲವದ ಕಾವಲಿಗೆ ಅಂಚೆ ಅಂದ್ರೆ ಬಲವದ ಕಲ್ಲು ತಿಕ್ಕೊಂಡು ಅವು ಎಡ್ಡೆ ಕಲರ್ ಬರ್ತದೆ 5 ಬಾರ್ದು ಅರಸಾದ ನಂತರ ಸೋಪ್ ಬರ್ತದೆ ಬರ್ಪಂದಿನ ಕಾవాలి ಬೆಕ್ಕೆ ನಮ್ಮ ನೆಕ್ಸ್ಟಾಲ ಸಮಸ್ಯೆ ಇದೆ ಅಡಿಗೆ ಅನ್ನೋದ ಈ ನೈಸ್ ಮಂತಂದ್ರೆ ಕ್ಲೀನ್ ಮಾಡ್ತಾರೆ ಡ್ಯಾಕೊಂಡು ತೂನಾಗ ಸೋಪದಲ್ಲಿ ಪುನಃ ಅಲ್ಲಿ ಅಂಚೆ ಕಲರ್ಸ್ ಉಂಟತೆ ನಮ್ಮ ನುದೀಪ ಇದೊಂದೇ ಕಸಬು ಬಂತದಲ್ಲ ಯಾಕಂದ್ರೆ ಇತ್ತೆ ಮನೆಯಲ್ಲ ಈ ಒಡಿಯೂರು ಕ್ಷೇತ್ರದ ಕೆಲಸ ಅಂತ ಹೋಯ್ತಾ ಕರೆಕ್ಟ್ ಆಯ್ತಾ ಬುದ್ಧಿ ಇತ್ತು ಸಮಯ ದುಂಬು ಈ ಕಸಪಡಿ ಈಗ ಜೀವನ ಸಾಗೋದು ದುಂಬುಡಂಜಿ 26 ವರ್ಷ ಒಡಿಯೂರು ಕ್ಷೇತ್ರದಲ್ಲಿ ಕೆಲಸ ಮಾಡುವಂತೆ ಅದ ಎಲಿಮಿನಿ ಬರ್ತನೆ ಇದು ನೆಕ್ದಾಲ ಇಜ್ಜಿ ಡಿಮಾಂಡ್ ಕಮ್ಮಿ ಇಜ್ಜಿ ಯಾರ್ಕೊಂಡೆ ಎಂಟು ಕೊಟ್ಟು ಮಾರ ಯಾಕಾರ ಯಾನೇನು ನಿಂತ ಮತ್ತೆ ಬಂದದ್ದು ಏನು ಮಾಡ್ಬೇರು ಆಯ್ತು ಕೊಡದು ಯಾನಂತೆ ಚೂಸಿದಾಯ ತಮಗ ಒಡಿಯೂರು ಸ್ವಾಮಿನ ಕಲಿಸಿ ಹೆಚ್ಚಾಂಡು ಅಂಚಾದ ಅವಲೇ ಕೆಲಸ ಸುತ್ತು ಅಂತಿದ್ದೆ ಈ ಬೆಲೆ ಕಡಿಮೆ ಆಗಿದೆ ಕನ್ಯಾನಡು ಬರ್ತದೆ ಒಂದು 10 ವರ್ಷ ಅಂದೆ ಕನ್ಯಾನ ಕೆಲಸ ಒಂದು 2 ಜಾತ್ರೆ ಮಾಡ್ಕೊಂಡತ್ತ ಆಯ್ತು ಉತ್ತ ಮತ್ತೆ ನಾನು ಒಲಿದು ಜಾಸ್ತಿ ಜವಾಬ್ದಾರಿ ವಹಿಸೋದೆ ತನಗ ಮತ್ತೆ ಅವಧಿ ಪುಲ್ಯಕ್ಕೆ 5 ಗಂಟೆ ಇಟ್ಕೊಂಡಲ್ಲ ಎಲ್ಲ ನನಗೆ ಜ್ಞಾಪನ ಚಾನ್ಸ್ ಇತ್ತಲ್ಲ ಈಗ ಬರುತ್ತೆ ಯಾನಂದ್ರೆ ಇದು ಅದ ಅಂದೆ ಬುಕ್ಕ ಲಾಕ್ಡೌನ್ ಉಂಟು 3 ರಜೆ ಇರ್ತೀನಿ ಮಾತಾರೇವ ಕೆಲಸ ಸೇರೇವ ಐದು ಮಾಡೋದು ಒಂದು ತಿಂಗಳು ಫುಲ್ ಕರ್ತ ಕೆಲಸ ಉಂಟು ಮಾತಾಡಲ್ಲ ಇದು ಇದೇ ಪಾರ್ಟಿ ಈ ತರ ಅಂತಾರೆ ಸಮುದಾಯ ಅವು ಐನಾಂದಿ ಬಲೆ ಬರ್ತಾವನೆ ಈಗ ಇರ್ತೀವಿ ನನ್ನ ಕಾಲು ಇಂಚನೆ ಬರ್ತೀನೋ ಅಂತಂದು ಮಂತ್ರ ಹಾಪನೆ ಐತಿ ನಾವೊಂದು ಹಾಕಿ ನಿರ್ಣಯ ಇಂಚ ಬರ್ತೀನಂಗ ಯಾಕಂದು ಸರಿ ಸೋಪು ಬರ್ಕೊಂಡು ನೈಸ್ ಬರ್ರೆ ಈ ಬಲೆ ಬರ್ಕೊಂಡು ಈತೆ ಬರ್ಕೊಣೆ ನನ್ನ ತರ ತೆಗಡ್ದು ದಾಲ ಹಾಕಿ ನನ್ನ ನೆಕ್ಕೊಂದು ಎಲ್ಲಿಯ ಗುಂಡಿ ಮಂತದ್ದು ಆಯ್ತು ಗುಂಡಿ ಇಟ್ಕೊಂಡು ಏನು ಕೆಲಸ ಅಂತಾರೆ ಪನೆಕ್ಕೂರಿ ಮಂತನೆ ಪನೆಕ್ಕೂರಿ ಅಲ್ಲ ಈ ರೀತಿ ಪಂಡರಿತ್ತೆ ಆಧುನಿಕ ಇವತ್ತು ಅಂಡ ಒಂಜಿ 10-15 ವರ್ಷ ತುಂಬುವರ ನೆತ್ತ ಬಳಕೆ ಕಮ್ಮಿ ಆಂಡೆ ಆಂಡ ಇನಿ ಜನಕ್ಕೂ ನೆತ್ತ ಬಗ್ಗೆ ತೆರಿತೇರಿ ವಾ ಪಾತ್ರಡು ವಾ ಆಹಾರ ಎಂಚ ಪಂಡದು ಜ್ಞಾನಡು ಕೂಡ ಇತ್ತೆ ಆ ಜನಗಳು ಈ ವಿಚಾರಕ್ಕೆ ಮರಳೊಂದುಳ್ಳೆ
ಏನು ಅಭಿಪ್ರಾಯದ ಆಯ್ತಾ? ಅಂಚೆ ನಾನೇನು ಅದಾಮಂತನಲ್ಲಿ ಇಟ್ಟೆ ಆಮೇಲೆ ಆಸೆ ಇರ್ತದೆ ಕೆಲಸ ಮಾಡ್ಬೇಕು ಆಮೇಲೆ 3 ವರ್ಷ ಆಗಿದೆ ತೀರದು ಎಕ್ಕದು ಮುಂಚೆ 4-5 ವರ್ಷ ಕೆಲಸ ಅದಾಮಂತ ತೀರಂತ ಇಟ್ಟೇರು ಅಂದ್ರ ನಾನು 1 ವರ್ಷ ಹೊಡೆದು ಇತ್ತೆ ಅಂದ್ರ ಈ ದಾಳ ಬೇರೆನೇ ಇಜ್ಜಿ ಒಲೆ ಬಂದು ಬೇರೆ ಇಜ್ಜಿ ಇನ್ನು ಪಂಪನ ಕಾಲ ಕಷ್ಟ ఎక్కువైతే 200 రూపాయలు కూడిడం తెలుసా లాక్డౌన్ ఉంటుందంటే మా దగ్గర జరిగింది మళ్ళా జోకులు ఎక్కడ జరిగింది నా దగ్గర ఉంటున్నామా ఉండదు రెడీ ఉండే ఇంకా మన ಊರೇಸ್ತೆ ಉಂಟು ಸಣ್ಣ ಕೆಲಸ ಬರುವಂತ ರಜೆ ದಿನ ಮಾಡ್ತಾರೆ ನಾನು ಕೆಲಸ ಬರುವಂತ ಅಂತೂ ಒಂಜಿ ತಿಂಗಳು ಎಷ್ಟು ಬೇರೆ ಮಾಡ್ತಾ ನೈನ್ ಕೆಲಸ ಮಾಡ್ತಾನೆ ಅಂದು ಕೊರೋನಾ ಫುಲ್ ಒಂಜಿ ಕೆಲಸ ಮಾಡ್ತಾರೆ ಎಷ್ಟೇ ಕೆಲಸ ಆದ್ಮೇಲೆ 6 ಗಂಟೆಗೆ ಶುರು ಮಾಡಿದ್ರು 10 ಗಂಟೆ ರಾತ್ರಿ ಮಾಡ್ತಾನೆ ಮನಸ್ಸಿತ್ತನ ಸರಿ ಮನ್ಕೊಂಡಿತ್ತಲ್ಲ ಎದ್ದು ಕೆಲಸ ಅಂತಾರಲ್ಲ ಎದ್ದು ಹಾಕೊಂಡು ಬರ್ಚಿ ಯಾರು ಮರ ಬಂದ್ರೆ 4 ಸಲ ಮಾಡ್ತದ ನನ್ನ ತಂದೆ ಹಾಕೊಂಡು ಅವತ್ತು ಜಿಂಜ ಕೆಲಸ ಮಾಡ್ತದ ಪಕ್ಕಿ ಗೊತ್ತೇನೆ ಇಂಚಿನ ಮಾತನ್ನು 25 ಮಾತು ಮಾಡ್ತಾರೆ ಹಾಕೊಂಡು ಅಂದ್ರೆ ಶ್ರಮ ಪಡು ಬಡ್ಕೋಸ್ರು ಅಂತಿಲ್ಲ ಯಾರು ಅವರೇ ಮನೆ ಹೋದ್ರೆ ಇದ್ದಿ 5 ಮಾಡ್ಕೊಡು ಉಳ್ಕೊಂಡು ಒಂಜೇನು ಬರ್ತದೆ ದಿನಾಗ ನೀ ಪ್ಲಾಸ್ಟಿಕ್ ತೊಟ್ಟೆ ಕೂಡ ನಾವು ನೆಕ್ಕಿ ಮುಚ್ಚಿದೀಯ ಒಂಜಿ ವರೆ ಮುಂಗೊಂದು ಬಂದಂತದಿಲ್ಲ ಅವ ಆಡಿಗಂತದ್ದು ತೀರ ಜೊತೆ ಮನ್ಪಡೋದು ಫುಲ್ಲು ಲಕ್ಷದ ಮಧ್ಯಾಹ್ನ ಪಕ್ಕ ಒಂದು ಬರೋಪ್ನೆ ಮಾತ್ರ ತೀರ ಮನ್ಪಡೋದು ಐನ ಬೇರೆ ಅನ್ಪಡು ಇದೆಲ್ಲ ಒಂದು ಹೋಗಿ ಜಾಸ್ತಿ ಮುಂದೆ ತೀರ ಆಗುದಿ ಕೆಲಸ ಅಂತಾರೆ ಐದು ತೀರ ಉಣ್ಬೋದು ಇದು ಹಾಕೋದು ಸೆಟ್ ಆಗುದಿ ಐದು ಬಡದು ಒಟ್ಟಿಗೆ ಬಡ ಕರ ಮಣ್ಣದಂದ್ರೆ ಮಣ್ಣದೊಟ್ಟಿಗೆ ಬಡು ನೆಕ್ಸ್ಟ್ ನಮ್ಮ ಓಡ್ದ ರೊಟ್ಟಿ ಬಂತಾರೆ ಅಲ್ಲಿ ಬಂದ್ಪಡಿ ఇంచ ఉంటుంది బిరంజ ఉంటుంది అలా ఇంచ ఉంటుంది మనం రాత్రి అంత మంతం ఇంకా ఆ రాత్రి వస్తా పోయారు అనుకులా ఇంత మంపులా ఇంత ఆకులు ఉంటారు అప్పుడు ఉంటారు అంటే ఆకులు మంతం ఉంటుంది ఈ అదోటి మంతం ఈ ఉంజి రాసి ఉంజి పెట్టుంటుంది అవును మస్తు బచ్చలు ఇప్పుడు పొడి మಣ್ಣು ఇంకా కొట్టుడు మత్తుదాలు మంటారు అయితే ನಮ್ಮ ಐತೆ ವೈದ್ಯ ಮಾಡ್ತಾನೆ ಒಂದಂತ ಕಾಟು ಮುಟ್ಟೋದು ಏನಂತ ಮಾಡ್ತಾನೆ ಅಂತ ಮಾಡ್ತಾನೆ ಅವು ಬಂಗ ಜಾಸ್ತಿ ಅವರ ಸ್ವಂತ ಬರ್ಕು ಮಾಡ್ರ ಒಂಜಿ ಎಂತ ಮಾಡ್ತಾರೆ ಒಂದು 4 ಗಂಟೆ ಮಾಡ್ತಾರೆ 5 ಗಂಟೆಗೆ 5 ಅಂತ ಮಾಡ್ತಾರೆ 5 ಎಷ್ಟು ಕೊಡಿ ಅಂತ 5 ಮಾಡ್ತಾರೆ ಅದು ಪೌನ ವ್ಯವಸ್ಥೆ మన ಕೈತಲ್ಲ ಉಂಟು ಕಾಲೇಜಿ ಬಟ್ಲ ಇಲ್ಲ ಒಂಜಿ ನಿಯಮ ಅನ್ಬಿಡಾರ ಇದು ಜೋಕುಲು ಬರ್ಕರಿ ತಿಪ್ಪಿರ್ನಾಗ ಬಡ ದುಮ್ಮು ಅಂತ ಅಂಚನೆ ಒಂಜಿ మన జోకు ఇంచనే ఎప్పుడున్నాక మళ్ళీ ఉట్టించేది జోకుట అవి కూడా నీళ్ళు బతుకుంటున్నా కొంచెం చేస్తాం ఇళ్ళు ఎక్కిపోయి కరెక్ట్గా కొలిసిపోయి కరెక్ట్గా పంచీరాలు కండు తిప్పారు పిల్లలు అంచమని పిల్లలే సంబంధ అది కరెక్ట్ బతుకు అది ఇళ్ళు వేరే మంత్రి అదే ముందు ఎక్కారు అది కరెక్ట్ పూర్తి ఆ నుంచి 20 మాసం న్యాయం కరెక్ట్నే ಆಗ ಹತ್ತೇವೆ ಕಷ್ಟ ಬಂತೇವೆ ಆಮೇಲೆ ಪಂಚಿ ಮುಗಿಯರ್ ಮಾಡ ಇಲ್ಲಾಂದ್ರೆ ಕಷ್ಟ ಬಂತೇವೆ ಆಯ್ತು ಬಂದು ಪೂರ ಬಂತೇವೆ ಮುಂದೆ ಇಂಥದ ವಾಡಿಗೆ ಜನ ಎಂಕೆಲ್ಲ ಏನಿತ್ತು ಎಂಕೆಲ್ಲ
ಒಂದುಲೆ ಕುಂಬಾರ ಕುಲ ಕಸಬದ ಆ ಪ್ರಾತ್ಯಕ್ಷಿಕೆಯನ್ನು ನಮ್ಮ ಒಂದು ಬತ್ತ ಅಂಚೆನೆ ಅಲ್ಪ ಕುಟುಂಬಸ್ಥರು ಅಂಚೆನೆ ಅಲ್ಪದ ಸಂಬಂಧಪಟ್ಟನಕ್ಲು ಮಂತಿನಂಚಿನ ಆ ಮಣ್ಣದ ಪಾತ್ರನ ಪೂರ ನಮ್ಮ ಒಂದು ಬತ್ತ ನಾವು ಒಂಜಿ ಉಮೇದು ಪುಟ್ಟವನಂಜಿನ ಬೇಲೆ ಮಲ್ತೇದ ಬಂದ್ಬಿಟ್ಟು ತಪ್ಪುಜಿ ಇಂಚಿತ್ತಿನ ಬೇಲೆ ನನಲಾತ ಆವಡು ಖಾಲಿ ಕುಂಬಾರ ಕಸಬುಲ ಓಲೋಲು ಕೈ ಬಿಡುದುಲ್ಲೇರು ಅಕ್ಲ ಸುರು ಮಲ್ಪೋಡು ಬಂದ್ಬಿಡವೇ ನಮ್ಮ ಸುರು ಮಲ್ತದ್ದು ನಮಗ್ ಆ ಮಣ್ಣದ ಪಾತ್ರಡುಪ್ಪನಂಚಿನ ಆಯ್ತಾ ಶುದ್ಧತೆ ದಾದುಂಡು ಐಟು ತಿಕ್ಕೊಂಜಿನ ತೆನಸರು ತಿಕ್ಕೊಂಜಿನ ಆರೋಗ್ಯ ಎಂಚಿನ ಉಂಡು ಮಾತ ಆಯ್ನ ವಿಷಯನು ನಮ್ಮ ನನವರ ಆಯ್ನ ಸಮಾಜಕ್ಕೆ ತೆರಿಯೋಡು ಬಂದ್ಬಿಡವೇ ನಮ್ಮ ಆಶಯ ಇനി നമുക്ക് തെരിപ്പാത് കുറഞ്ഞാറ് ആയിട്ട് പ്രാത്യക്ഷികയുടെ പാട് പറയുന്ന സുരേഷ് കുലാൽ പേര് പൺപണാറ് അത് കന്യാനതാറ് അഞ്ചിനെ ചന്ദ്ര പണിതും പേർല പോതാറ് ബുക്കോരി അക്കള മുത്താലിക്കേട് എന്ത് നടത്തുന്നുണ്ട് അല്പം ಅಂಜನೆ ಬೇತೆ ಹೋಗಲ್ಲ ಕುಲ ಕಸಬು ಉಂಡು ನಿಕ್ಲೆ ತಿರುಪಾವಳಿ ಕತ್ತಿ ಮನ್ಪುಣ ಆದಿಪ್ಪು ಅತನ ಕಮ್ಮಾರೇನ ಕತ್ತಿ ಮನ್ಪುಣ ಅಂಚೆನೆ ಬೇತೆ ಬೇತೆ ಕುಲ ಕಸಬುಲು ಉಂಡು నేను ಪೂರ ಎಂಕ್ಲ ಪಡಿಪಿರ ನಮ್ಮ ಚಾನಲ್ ತೋಜ್ಪಾವನ ಅಂಚಿನ ಪ್ರಯತ್ನ ಮಲ್ಪೇರೋಲ್ಲ ನಿಕ್ಲಿಗೆ ತೆರೆದಿದ್ದ ಖಂಡಿತವಾದಿಲ್ಲ ನಮ್ಮ ಸ್ಕ್ರೀನ್ ಬರ್ಪಂಜಿನ ನಂಬರ್ ನಿಕ್ಲಿಗೆ ಕಾಲ್ ಮಲ್ಪೊಲಿ ಪಡಿಪಿರದ ನಂಬರ್ಗೆ ಕಾಲ್ ಮಾಡ್ತದೆ ತೆರಿಪಾವಳಿ ಅಡೆ ಎಂಗ್ಲ ಖಂಡಿತವಾದ ಬರ್ತದೆ అయిన తోజ్పావన అంచిన ప్రయత్నం మనుకో కష్టాలు ఉండు అయితే పిరావుడు ఏతు కష్టాలు ఉండు ಏತೇತ್ ಆಯ್ತಾ ಬಡ ಏತೇತ್ ಗಟ್ಟಡ ಏತೇತ್ ಹಂತವಾದ ಮನ್ಪುನಂಜಿನ ಬೇಲೆಲು ಉಳ್ಳ ಅನ್ಪುನಂಜಿನ ವಿಚಾರನೆ ತೆರಿಪಾವ ಆಯ್ನತ್ ನಮ್ಮ ಈ ವಿಡಿಯೋನ ಮಾತೆಲ್ಲ ಶೇರ್ ಮನ್ಪ್ಲೆ ಅಂಜನೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಅನ್ಲಕ್ಕೆ ಏನೊಂದು ಆಯ್ನತ್ ಬೇಗ ನನಂಜಿ ವಿಚಾರದೊಟ್ಟಿಗೂ ನಿಕ್ಲ ತುಂಬ ಬರ್ಪೆ ಮಾತ್ರೆಗ್ಲೇಟ್ ಆವಡು ಸೊಲ್ಮೇಲು